ಹಾಯ್ ಫ್ರೆಂಡ್ಸ್ ಮಾತಿರಿಗ್ಲ ನಿಕಲ್ನ ಅನುಪಮ ಅಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಇನಿ ಯಾನೊಂಜಿ ಪೊಸ ವ್ಲೋಗ್ ಪಾಯ್ದೆ ಇತ್ತೆ ಯಾನು ಕಾಲೇಜ್ ಪಿದಾಡೊಂದು ಪಾಯ್ದೆ ಇನಿ ಕಾಲೇಜ್ ಡೇ ಉಂಡು ಅಂಚ ಬಲೆ ನಿಕುಲ್ಲ ಕಾಲೇಜಿಗೆ ಗೆಸ್ಟ್ ಇತ್ತೆ ಬತ್ತಿರು ಅಂಚಾದ ಪ್ರಿನ್ಸಿಪಾಲ್ ಬೊಕ್ಕ ಮೇಡಮ್ ನಕುಲು ಎದು ಕುಂದುಲೆರೇನ ಬೊಕ್ಕ ಕಾಲೇಜಿನ ಪೂರ ತೂಪ ಒಂದುಲೇರು ಗೆಸ್ಟ್ ಏರ್ ಪಂಡ ಮಂಗಳೂರ್ದಕ್ಲೆ ಪೂರ ಗೊತ್ತುಪ್ಪು ಗೌರ್ಮೆಂಟ್ ಕಾಲೇಜ್ ಪಂಡ ಇತ್ತೆದ ಮಂಗಳೂರು ಯೂನಿವರ್ಸಿಟಿ ಉಂಡತಿ ಐಟ್ ಇಕನಾಮಿಕ್ಸ್ ಲೆಕ್ಚರರ್ ದಿತ್ತಿರು ಪ್ರೊಫೆಸರ್ ಭುವನೇಶ್ವರಿ ಹೆಗಡೆ ಪಂಡದ ಇತ್ತೆ ಯಾನ್ ಕಾಲೇಜ್ ಡೇಗೆ ಕಲಾಮಂದಿರ್ಗೆ ಪೋಂದುಲ್ಲೆ ಪಂಡ ಅವ್ಲು ಆಪುನು ಕಾಲೇಜ್ ಡೇ ವಾ ಕಾಲೇಜ್ ಪಂಡ ಮೈಸೂರ್ದ SDM MMK ಕಾಲೇಜ್ ಪಂಡದ ಆ ಕಾಲೇಜ್ ಡೇಗೆ ಇತ್ತೆ ಯಾನ್ ಪೋಂದುಲ್ಲೆ ತುಲೆ ಕಲಾಮಂದಿರ್ ಬತ್ತಂಡು ಅವ್ಲು ಮಸ್ತ್ ಪ್ರೋಗ್ರಾಮ್ಸ್ ಪೂರ ಆಪುಂಡು ಮಸ್ತ್ ಜಾಗ ಉಂಡು ಪಂಡ ಪಾರ್ಕಿಂಗ್ಲ ಪ್ಲೇಸ್ ಉಂಡು ಕಲಾಮಂದಿರ್ಲ ಶೋಕ್ ಉಂಡು ನಿಕುಲ್ಲ ತೂಲೆ ಬಲೆ ಇತ್ತೆ ತೂಲೆ ಗೆಸ್ಟ್ನ ವೆಲ್ಕಮ್ ಮಲ್ಪೆರೆ ಮೇಡಮ್ ನಕುಲು ಪೂರ ಉಂತೊಂದೆರ್ ವೆಲ್ಕಮ್ ಮಲ್ತಿ ಬೊಕ್ಕ ಗೆಸ್ಟ್ನೊಟ್ಟಿಗೆ ಒಂಜಿ ಸೆಲ್ಫಿಲ ಬೋಡತಿ ಅಂಚಾದ ಫೋಟೋ ಪೂರ ದೆತೊಂದುಲ್ಲೆರ್ ಉಲಾಯಿ ಪೋನಾಗ ಜೋಕುಲ್ಲ ಅರೆನ ವೆಲ್ಕಮ್ ಮಲ್ತೆರ್ ಇತ್ತೆ ಎಂಕಲ್ ಉಲಾಯಿ ಪೋಯಿ ಇತ್ತೆ ಪ್ರೋಗ್ರಾಮ್ ಶುರು ಆಪುಂಡು ಸ್ಟೇಜ್ಡ್ ಪೂರೆರ್ಲ ಕುಲ್ದೇರ್ ಪ್ರಿನ್ಸಿಪಲ್ ಗೆಸ್ಟ್ ಮೇಡಮ್ ನಕುಲು ಸ್ಟೂಡೆಂಟ್ಸ್ ನಕುಲು ಪೂರ ಉಲ್ಲೇರ್ ಪ್ರೋಗ್ರಾಮ್ ಶುರು ಆಪುನ ತುಂಬೊಂಜಿ ಪ್ರಾರ್ಥನೆ ಮಲ್ಪುಗ ಬತ್ತಿನ ಬಿನ್ನೆರೆಗ್ ಫಲಪುಷ್ಪ ಶಾಲ್ ಪೊದಿಪಾದ್ ಸನ್ಮಾನ ಮಲ್ತೆರ್ ಅಂಚೆನೆ ಮಾತೆರೆನ್ಲ ವೆಲ್ಕಮ್ ಮಲ್ತೆರ್ ಭಾರತ ಕನ್ನಡ ಹಾಸ್ಯ ಲೇಖಕಿ ಶ್ರೀಮತಿ ಭುವನೇಶ್ವರಿ ಹೆಗಡೆಯವರು ಆಗಮಿಸುತ್ತಿರುವುದು ತುಂಬಾ ಸಂತೋಷವಾಗಿದೆ. ಕಾರ್ಯಕ್ರಮದ ಅತಿಥಿಯಾಗಿ ವಹಿಸಿರುವ ಮಾನ್ಯ ಪ್ರಾಂಶುಪಾಲರು ಹಾಗೂ ಅಂಚೆನೆ ಬೊಲ್ಪು ಪೊತ್ತಾದ್ ಕಾರ್ಯಕ್ರಮನ ಶುರು ಮಲ್ತೆರ್ ಕಾಲೇಜ್ದ ಪ್ರಿನ್ಸಿಪಾಲ್ರು ಆ್ಯನ್ಯುವಲ್ ರಿಪೋರ್ಟ್ನು ಓದರೆ ಶುರು ಮಲ್ತೆರ್ Automated hand sanitizer seed money be of rupees 10,000 provided by the management. Miss Aditi, BSc student, attended summer school for women in physics at ಆ್ಯನ್ಯುವಲ್ ರಿಪೋರ್ಟ್ ಪೂರ ಓದ್ದಾಯಿ ಪಕ್ಕ ಬತ್ತಿನ ಗೆಸ್ಟ್ಲ ಒಂಚೂರು ಪಾತೆರೇರು ಪೂಜ್ಯ ಕಾವಂದರು ಧರ್ಮಸ್ಥಳ ಕ್ಷೇತ್ರ ಇವುಗಳಿಗೆಲ್ಲ ವಂದಿಸಿಕೊಂಡು ಇವತ್ತಿನ ನಿಮ್ಮ ಸಂಭ್ರಮದ ಕ್ಷಣಗಳಲ್ಲಿ ಪಾರ್ಟಿಸಿಪೇಟ್ ಮಲ್ತಿನ ಜೋಕ್ಲೆಗ್ ಪೂರ ಪ್ರೈಸ್ ಕೊರಿಯರೆ ಶುರು ಮಲ್ತೆರ್ May I now call upon Ms. Nagashri R of 3rd BCom pastoral student who has secured 100 on 100 in financial accounting and has got 3 cash prizes to be received in university convocation. She has also secured the Academic Excellence and Post Proficiency Prize and the Proficiency Prize from the Department of Commerce and Management.
Congratulations, Ms. Nagashri. May I now call upon Ms. Monisha D. of 3rd BCom, passed out student who has secured 100 on 100 in financial accounting and got 3 cash prizes to be received in university convocation to receive the prizes on the stage. Congratulations, Monisha. I now call upon Ms. पुरा आयबोका इत्ते कल्चरल प्रोग्राम्स शुरू आंड इत्ते अवेन लतूका एंचोंडोंदो ಜೋಕ್ಲೆನ ಪೂರ ಡ್ಯಾನ್ಸ್ನ ಪಾಡ್ದಿಜ್ಯಾನು ಒಂತೊಂತೆ ತೂಪದೆ ಪಂಡ ವೀಡಿಯೋ ಮಸ್ತ್ ಮಲ್ಲಾಪುಂಡು ಅಂಚಾದ ಬೊಕ ಎಂಕ್ ಇಷ್ಟ ಆಯ್ನ ಡ್ಯಾನ್ಸ್ನ ಪಾಡ್ದೆ ಐಕೊಂಜಿ ಬೇಜಾರು ಮಲ್ಪೊಜಿ ನಿಕಲ್ ಪೂರ ಕಾಲೇಜ್ದ ಮೇಡಮ್ ನಕ್ನಿಕ್ಲ ಪ್ರೈಸ್ ತಿಕ್ಕಂಡು Jai
ಕಾಲೇಜ್ದ ಗಾರ್ಡ್ನರ್ಗ್ಲ ಒಂಜಿ ಪ್ರೈಸ್ ಇತ್ತಂಡ. ಕಷ್ಟ ಅಂದಾಗ ಓಡಿ ಬಂದು ಕೈ ಹಿಡಿಯೋರು ಅವರು. ಡೇಟ್ ಸಬ್ಮಿಷನ್ ಅಲ್ಲಿ ನಮ್ಮ ಜೊತೆಗೆ ಜೋಕುಲ್ನ ಪ್ರೋಗ್ರಾಮ್ ಆವೊಂದು ಇತ್ತಂಡ ಇಂಕೊಂಚೂರು ತಾರೆ ಕೊತ್ತಿಲೆಕ್ಕ ಅಂಡ್ ಪಂಡ ಕಾಂಟೆಡ್ ತಿಂಚಿ ತೂವಿನತೆ ಅಂಚಾದೆ ಅನ್ ಪಿದಾಯ ಬತ್ತೆ. ಪಿದಾಯ ಬನ್ನಾಗ ಜೋಕುಲ್ ಪೂರ ತುಲೆ ಮೂಲು ಸೆಲ್ಫಿ ಬೊಕ್ಕ ಫೋಟೋ ಪೂರ ದೆತ್ತೊಂದು ಇತ್ತೀರ. ಒಂದು ಕಲಾಮಂದಿರದ ಒಂಜಿ ಸೈಡ್ ಕುಡೊಂದು ಸೈಡ್ ರಂಗಾಯಣ ಉಂಡು. ಈ ವ್ಲೋಗ್ ಒನೆಕ್ಲೆಗ್ ಇಷ್ಟ ಆದುಪ್ಪು ಪಂಡದೇನ್ವೆ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ ಪಂಡ ಈ ವ್ಲೋಗನ್ ತೂಲೆ ಒಂದು ಎನ್ನ ಹೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಒಂಜೊಂಜಿ ಸಬ್ಸ್ಕ್ರೈಬರ್ಲ ಇಂಕ ಮಲ್ಲನೆ ಅಂಚನೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ ಇಂಕ್ ಸಪೋರ್ಟ್ ಮಲ್ಪ್ಲೆ. ಯಾನ್ ಕೂಡ ಹೊಸ ವ್ಲೋಗ್ಡು ನಿಕ್ಲೇನ್ ತಿಕ್ಕುವೆ ಕೂಡ ದಾದಪ್ಪ ನೋಡೊಂದು ಇಂಕ್ ಗೊತ್ತಾಪ್ಜಿ ಪುರ್ಸೊತ್ ಮಲ್ತುಯಿನೇಕ ಮಸ್ತ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು.